ಇಲ್ಲ, ಹಂದಿಲ್ವಾ? ಬರ್ತಿಲ್ವಾ? ಈಗ ಬರುದಿಲ್ಲ. ತುಲೆ ಒಂದೇ ಸೂಜೆ ಗುಡ್ಡ hill top home stay view ತುಲೆ. ಡೆಡ್ ಸಿಟಿ ನೋಡ್ಲಿಕ್ಕೆ ನಾವು ಬಂದಿದ್ದೇವೆ. ಇಲ್ಲೊಂದು ಪುನಃ ಡೆಡ್ ಆಗಿದೆ. ಸೈಡ್ ಬಂದಾಗ ಎಡ್ಡೆ ಉಂತಿಕ್ಕುಂಡು. Greenery. ಬೊಕ ಸನ್ರೈಸ್ ಪೂರ. ಎಂಕಲನೆ ವಾಟರ್ ಫಾಲ್ಸ್ ಉಂಟು, ಟ್ರೆಕ್ಕಿಂಗ್ ಉಂಟು, ಪೂರ ಒಟ್ಟಿಗೆ ಒಂಜಿ ಎಂಜಾಯ್ ಮಲ್ಪೊಲಿ. ಸರಿ ಸರಿ. Hi guys, welcome back to another vlog. ನೀ ನಮ್ಮ ಬಂಡ ಬರೋದಿಲ್ಲ ಹಿರಿಯಡ್ ಕಡೆ ತಿಳ್ತಲ್ಲಿ ರಂಗಡ್ಡಿ ಹಿರಿಯಡ್ ಕಡು S K general store. Discount code. ಎಂಚ ಬರ್ಪದು? Discount code. Discount ಉಂಟು. ಸಾಗರ್ ಎಸ್ ವಂಡ, ಸಾಗರ್ 10 ವಂಡ ಡಿಸ್ಕೌಂಟ್ ಉಂಟು. ನಮ್ಮ ನೀ ಕಳಸ ಬಿದ್ದಾಡ್ದ ಮುಜ್ಜನುಲ್ಲ ಐಸೆ. ಬಾಕಿದಾಗ ಪೂರ ದುಂಪೋತೀರ್ ಕಾಂಡೆ ಆಜಿ ಗಂಟೆಗೆ. ಎಂಕ್ಲು 10 ವರ್ಮಂಟೆ ಬಿದ್ದಾಡ್ದ. ಆಜಿ ವರ್ಮ ದೋಜಿನ್ಗೆ. ಅಕ್ಕನಾಗ ಆಜಿ ವರ್ಮ ಅಂಡೆ ಅಂಚದ ಲೇಟ್ ಬಿದ್ದಾಡಿಯಾ. ಎಂಚುಂಡು ಎಳ್ನೀರು? ಬೆಸ್ಟ್, ಉಡುಪಿದ ಬೆಸ್ಟ್ ಎಳ್ನೀರು ಮೂಲ ತಿಕ್ಕೊಂಡಿದೆ ಹಿರಿಯರ್ಕೋಟೆ. ಹಿರಿಯಡ್ಕೋಡು. ಎಸ್ ಕೆ ಜನರಲ್ ಸ್ಟೋರ್. ದೇವಸ್ಥಾನದ ಎದುರುಡೆ ಉಂಡು. ಜ್ಯೋತಿ ಬಾರ್ದ ಬರಿಟೆ ಉಂಡು. ತಂಪು ಜಾಸ್ತಿ ಅದು ಹೀಟ್ ಮಲ್ಪರೆ ಅಂಚು. ಆಮೇಲೆ ಬೊಂಡ ಬರ್ಸ್ತು ಪಿದಾಡ್ಗ ಅಂಗಡಿ ದಡ್ಡ. నేను ಸಬ್ಸ್ಕ್ರೈಬ್ ಮಲ್ಪಾಯ ಅರ್ನ ವೀಡಿಯೋ ಮಲ್ತಾರೆಗೆ ಒಂಜಿ ಇನಿ ರಡ್ಡ್ ದಿನ ಬುಡ್ದು ಬರ್ಪಣವೆ. ನನ್ನ ಮೋಟೋ ಬ್ಲಾಗ್ ಸ್ಟಾರ್ಟ್ ಆಗ. ಬಾಯ್ ಗಾಯ್ಸ್. ಗಾಯ್ಸ್, ನಮ್ಮ ಇತ್ತೆ ಪೋಂದುಲ್ಲ ಕಲಸ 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 ಪೋಂದುಲ್ಲ. ನಮ್ಮ ಇತ್ತೆ ಏನೋ ಸೂಜಿಗುಡ್ಡಗೆ, ಸೂಜಿಗುಡ್ಡ ರೆಸಾರ್ಟ್ ಉಂಟು ಅಲ್ಪ ಲೇಜರ್ ಪ್ರಮೋಷನ್ ಇದೆ, ಪೋಂದುಲ್ಲ. ಪೇಮೆಂಟ್ ಎತ್ತಿ ಆಯ್ತಾ? ಪೇಮೆಂಟ್ ಐನು. ಐನು ಕೊರ್ಪೆ ಅಂತಾರೆ, ಕಮ್ಮಿ ಅಣ್ಣ. ಎಂಕುಲು ಅಣ್ಣ ಇತ್ತೆ ಸ್ಟಾರ್ಟ್ ಆಯ್ನ ಆಗ್ತದೆ. ನಿಗುಲಂತೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಾಡ್ತಾರ, ಈಗ ಪೇಮೆಂಟ್ ಅಂತ ಜಾಸ್ತಿ ಕೇಳೋಡಿ. ಅವೆಡ್ ತುಂಬ ಕೇಂದ್ರ ಐನು ಕೊರ್ಪೆ ಅಂತಾರೆ. ನಾನು ಅಲ್ಲಿ ಬಂದು ಸತ್ತ ನಮ್ಮೊಂಜಿ ಗ್ಯಾಂಗ್ ತಗೊಂಡು ಹೋಗ್ತೇನೆ ಅದ್ರ ಸುರುಕೆ. ಬೊಕ ಕೆಲವು ಪಾಡ ರಾತ್ರಿ ಪರ್ದು ಟೈಟ್ ಆದ್ದು ಲಕ್ಕ ದಿನ ಬಿಟ್ಟರೆ ಮಧ್ಯಾಹ್ನ ಬಿದ್ದಾಡ್ನಗಳು ಇಲ್ಲ. ಕೆಲವು ಹೆಂಗು ಕಾಡ ಬಿದ್ದಾರೆ, ಹೆಂಗು ಸಮ ಅಲ್ಲ. ಬಟ್ ಆಜಿ ಗಂಟೆ ಬಿದ್ದಾಡ್ರೆ ಇರ್ತೀನಿ ಅವು ಆಜಿ ಗಡಿಯಾರ ಅಂತ ಉಲ್ಟೆತ್ತಲ್ಲ. ಇಲ್ಲ, ವರ್ಮದು ಒನಗ ಆಜಿ ಬಂದು ಬಿದ್ದಾಡಿ ಒಂಬತ್ತು ಗಂಟೆ ವರ್ಂಬದ ಆತದೆ. ಗೊತ್ತೇ ಇದ್ದಿ ನಾವು ಆಂಡಲ ಲೇಟ್ ಆತದಲ್ಲ. ನಮ್ಮ ಲೇಟೆಸ್ಟ್ ಅದು ಹೋದಿಲ್ಲ. ಸುಖ ಬೋರೆ. ಗಾಯ್ಸ್, ನಮ್ಮ ಎಂಟ್ರ ಅವನ್ನೆಲ್ಲ ಕುದುರೆಮುಖ ಕಾಡು ಫಾರೆಸ್ಟ್ ಮೂಲೆ ಇಲ್ಲುಂಡು ಮಾರ. ಒಂಜಿ ಬ್ರೇಕ್ ಕೊರ್ತ ಮೂಲು ಎಡ್ಡೆ ಏನ ಫೋಟೋನಾ? ನಿಕ್ಕೇನೆ ಗ್ಲಾಸ್ ಗ್ಲಾಸ್. ತುಲೆ ಒಂಜಿ ಗಾಡಿ, ರಡ್ಡ್ ಗಾಡಿ. ನೇಚರ್ ತುಲೆ, ನೇಚರ್ದ ನಡೂಟುಲ್ಲ ಅದು ನೇಚರ್ ಬಂದು ಇಷ್ಟಾಗೆ ತುಲೆ. ಮತ್ತು ಮೇರ್ನ ಫೋಟೋ ಶೂಟ್ ಆಗೋದುಂಟು ಆಲ್ಬಮ್ಗೆ. ಫೋಟೋಗ್ರಾಫರ್ ಮೇರೆ. ಏನ ಅಂಕಲ್ ಮಸ್ತ್ ರೈಡ್ ಟಯರ್ಡ್ and ಹೂವಾಯಿನಿ. Tired. We left at 9 o'clock in the morning, but now it's 12:20. So much of travel. Now we are in a hanging bridge. ಫನ್ ಎದುರು ಪೋ, ಎದುರು ಪೋ. ತೋಜಾಡ್ತಿ ಹ್ಯಾಂಗಿಂಗ್ ಬಿದ್ದು ಬರ ಪೋಯ ಎದುರು ಸಾ. English idena? English ತೋಜ. Sir, can you tell me more about this hanging bridge and its history? Basically built by the KSLP. ಕೈ ಪುರ ತೋಜ ಯಾವ. Kaiga. ಕೈ ಇಂಚ ಪುರ ತೋಜ. And this this, now it's February, no? So here February ಅದು ಮಾರ್ಚ್ ಇನಿ. This no 28 today. 29 ಇನಿ. 29, this is February. 29 ಇಜ್ಜಿ, 28 ಕೋಡೆ. ಆ ಯಾವ ವರ್ಷ ಇನ್ನು 28. ಹಾಂ, ಇನ್ನು 28 ಸಯ್ಯದ. ನೋಡಿ ಗೆಳೆಯರೇ, ಇಂಗ್ಲಿಷ್ ಬೇಡ. ಇಂಗ್ಲೀಷ್ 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 ಕನ್ನಡ ಕನ್ನಡ ಬರ್ಚಿ ಗೊತ್ತದ ಬುನ್ ಏನೇ ಇಂಗ್ಲೀಷ್ ಇಂಗ್ಲೀಷ್. ಎಂಕುಲು ನಮ್ಮ ರೀಚ್ ಉಂಟದ, ರೀಚ್ ಮಸ್ತ್ ಮಲ್ಲ ಓಡ್ ನಮ್ಮ. ನಮ್ಮ ಖಾಲಿ ಕರ್ನಾಟಕದ ಪಿದೇ ಬೋರ್ಡ್ ನಮ್ಮ. If you come in rainy season, all be greenery, greenery, greenery. But now we came in ಅರೆಗಾಲ, ಹ್ಮ್ ಚಳಿಗಾಲ, so it greenery all went out hmm because sun is very hot, no? Hmm. And see river back water. Back water, back water ಅದು river. River, sorry. And this road and all ತುಕ್ಕು ಬಸ್ಸಿಂಗ್, no painting? No, no, net yearly once, Deepavali. Yearly once only. Deepavali. Deepavali. ಆಮೇಲೆ ದೀಪಾವಳಿ painting only. ಮಗ ತೋಟ ಬರ ಪೂಸ್ ತೋಟ. It is British ತೋಟ ಆರ್ ಅಜ್ಜನ ತೋಟ. ಸ್ಪ್ರಿಂಕ್ಲಿಂಗ್. ಇದು ಒಂದು ಮಾನವ ನಿರ್ಮಿತ ಅಲ್ಲ, ನೈಸರ್ಗಿಕ. ಉಂದೇ ನೀನು ಅಮ್ಮೆ ಬಂದಿನ ನೈಸರ್ಗಿಕ ರೋಪುರಿ ಏರ್ದೀನ. ಪ್ರಕೃತಿ. ಆ ಪ್ರಕೃತಿ ತಾವು ಮಾರೆ ಬ್ರಿಟಿಷರ್ ಮಲ್ತಿನ ಬಂದ ಮಗ ಅಡೇಗೆ ಪ್ರಕೃತಿಗೆ ಪ್ರಕೃತಿಯನ್ನು ರಾಡ್ ಮಲ್ತಿನ ತಿರ್ಗಿ ಒಂದು ಇಂಚ ಮಲ್ತಿ ಜಿಂಕೆ ಮತ್ತು ಬೋಲ್ಟ್ ತಿರ್ಗ ನಿಮಗೆ ಮೇಲೆ ಪ್ರಕೃತಿ ನೆಟೆ. ಮರ ಘರ್ಷಣೆ, ಕಬ್ಬಿಣ ಇದು ಅದಿರಿಗೆ. ಒಂಜಿ ಅಲ್ಲೇ ಬೋಡ. ಉಂಡಾ? ಗೊತ್ತಿಲ್ಲ. ಗಾಯ್ಸ್, ನಮ್ಮ ಫುಲ್ ತೋಟದಲ್ಲೇ ಪೋಂದಿಲ್ಲ. ಒಂದು ಪ್ರೈವೇಟ್ ರೋಡು, ಒಂದು ಖಾಲಿ ಸೂಟಿ ಬಿಟ್ಟು ಪೋಪಿನ ಕಡೆ ಮಾತ್ರ. ಸೂಜಿಗುಡ್ಡ ಹೋಮ್ ಸ್ಟೇ ನೋಡಿ, ಇದೇ ನಮ್ಮ home stay. Private bridge ಬರೋ ಉಂಟು ಸೂಜಿಗುಡ್ಡ. ಈತ ಕೊಡ್ತು ವೀಡಿಯೋ ಮಲ್ತ full off roading ಬಂದ್ ಅದಿತ್ತದು. ಸಾರಿ ಗಾಯ್, my bad. ಎಂಚ ಬಸ್ ಉಂದಾ? ರೈಟ್ ಸೈಡಾ? ಎಂಚ ಬಂದದ ನಂಗೆ ಗೊತ್ತಿದೆ video. But yes guys, finally we have almost reach our destination. ನೆಟ ಬರೋ ಮಗಳು ಏನು ಬರೋ ಮಲ್ತ ಗೊತ್ತಾ ಬಂದಿದ್ದೆ. ಅಂಗಿಗೆ ಎತ್ತು, ಅಂಗಿಗೆ ಎತ್ತು ಬರೋಲ್ಲ ನೆಟ, ಅಂಗಿಗೆ ಎತ್ತು ಬರೋಲ್ಲ. ಹಾಂ, ಅಂಗಿಗೆ ಎತ್ತು ಬರು ಗಾಡಿ ಉಳ್ಳದಿಕ್ಕ. ಅಂಗಿಗೆ ಎತ್ತು ಬರೋಲ್ಲ ನೆಟ. ಏ ಬತ್ತ, ಏ ರಸನ ತೋಜೆ, ಏ ಬತ್ತ ವೀಡಿಯೋ. ಗಾಯ್ಸ್, ಎಂಕನ ಹೋಮ್ ಸ್ಟೇ ತುಲೆ ಒಂದೇ Sujigudda hill top home stay view ತುಲೆ. ಹಾಯ್ ಧನುಬಾಯ್, ಕೈಸೆ ಹೋ? ಎಷ್ಟು ಗಂಟೆ ಬಂದಿರಿ? ನಾವು 8 ಗಂಟೆಗೆ. 8 ಗಂಟೆಗೆ ಹೊರಟ್ರಿ ಏನು? ಅವು ಬೆಚ್ಚುಂಡು, ಹೌದಲ್ಲ? ಅವು ಬೆಚ್ಚ. ಏನ್ರಿ ಏನ್ರಿ ಮಾಡ್ತೀರಾ? ಏನ್ರಿ ಜಿಮ್ ಬಾಡಿದಿಲ್ಲ ಎಂಕನ ಜಿಮ್ದ? ತೂಲೆ ಬಸಲೆ ಅದು ಬೋತೆ. ಜಿಮ್ ಜಿಮ್ ಬಾಡಿದಿಲ್ಲ ಎಂಕನ. ಏ ಫ್ಲೆಕ್ಸ್ ಮಲ್ಪ ಬ್ಲಾಗ್ ಬ್ಲಾಗ್ ಬರ್ತಾರೆ ಚಂಡಿ ಬರ್ಪೆ ಒಂಚೂರು ವೀಡಿಯೋ ಮಲ್ಪ ಬರ್ಪೆ. ಏ ಮುಲ್ದಿಯ. ಜನಿವಾರ ಜನಿವಾರ. ಮರ ಕಾಚ ಕಲಪೆ. ಕಾಚ ಕಾಚ ಬರ್ಚಿಯ ಕಾಚ. ಬರ್ಪೆ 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 ಒಂದು ಮಲ್ಪ ಬರ್ಪೆ. ಕಾಚ ಬರ್ಚಿ. ಬರ್ಪೆ ಇಜ್ಜಿಯ. ನನ್ನ ಕಾಚ ಏನಕ್ಕೆ ಮಲ್ಪುದ ಅಂತಾನೆ? ಏ ಜನಿವಾರ ಜನಿವಾರ ಕಟ್ತೀರಿಯಾ? ಸಾಗರಲ್ಲಿ ಜಪ್ಪೆ. ಅಗತ್ಯ. ಎಂಕಲ ಸಾಗರ್ ನೀಜೊಂದುಲ್ಲೇರು ಎಂಚ ಈಜಿ ಎಂಚ ಈಜಿ ವರ್ದಿಲ್ಲ ಸಾಗರ್ ಬಾರ್ ಲಾಯ್ಕ್ ಈಜಿಯರ್. ಸಾಗರ್ ಹಾಯ್. ಎಂಚ ಎಂಚ ಉಂಡು ಎಂಚ ಉಂಡು? ನೀರು ಕೂಡ ಅಂದು ಓಯ್ ಚಾಲ್ ಮಲ್ದೆ ಚಾಲ್ ಮಲ್ದೆ. ಟಿಡಿನ್ ಟಿನ್ ಟಿಡಿನ್ ಟಿನ್ ಮುಸ್ತಫಾ. ದನ್ನುಬಾಯಿ ಪ್ಯಾಂಟ್ ಚೇಂಜ್ ಮಾಡ್ತಲ್ಲೇರು. ಸ್ವಿಮ್ಮಿಂಗ್ ಪೂಲ್ ದೆಯಾ ಮಲ್ಲ ತೋಡ್ ಪಾಸಾರಂಡ ತೋಡ್ ಪಾಸ. Hello guys, ನಾವು ಬಂದ್ಬಿಟ್ವಿ the dead city of Kudremukh. ಅದೇ ಪೊಲೀಸ್ ಹತ್ತದ ಮಾರ ಒಬ್ಬರು ಗಾಡಿ ಇತ್ತಲ್ಲ ನಮ್ಮಲಕ್ಕಲ್ಲ ಪೊಲೀಸ್ ಇಪ್ಪಿದ್ದಾರೆ ಪೊಲೀಸ್ ಇಪ್ಪಿದ್ದಾರೆ ಅಂತ ಪೊಲೀಸ್ ಇಪ್ಪಿದ್ದಾರೆ ಇಲ್ವಾ ಅಂತಲ್ಲ ಅಂದ್ರೆ ಒಮ್ಮೆ ಸಾಗರ ಲೆಸತ್ತೆ ಹಾಂ ಒಮ್ಮೆ ಲೆಸತ್ತಿನ ವೇಸ್ಟ್ ಆಣ ಎಂಕಲೆ ಕೊಡಿ ನಾವು ಹೈವೇಲಿ ಬಂದ ಸರ್ ಕೊಡೆಗಲ ಒಂದಿಲ್ಲ ಪಸನ ಜಾಕಿಗೆ ಆಡಲ್ಲ ಪೋಂದಿಲ್ಲ ನಮ್ಮ ನೆಟೆ ಪಸನ ಮಂಜಣ್ಣ ಡೆಡ್ ಸಿಟಿ ಇವತ್ತು ತೂವಲ್ಲಿ ನಿಖಿಲ ಡೆಡ್ ಸಿಟಿ ಬಂದು ಏನೇ ಕೊಂಡ ಮುಂದೆ ಜನನೇ ಜನ ಜನ ದುಮ್ಮದ ಹಾಸ್ಪಿಟಲ್ ಹೋಗಿ ಎದುರು ತೂಪಿಲ್ಲ ನಿಗಲು ಎಂಕಲೆ ಅಂಚಿಡ್ ಬಿಡ್ಜೇರು ಅಂಚಿಡ್ ಇಂಚಿಡ್ ಬರ್ತೀನಿ ನಮ್ಮ ಅಂಚಿಡ್ ಬಿಡ್ಜೇರು ಒಂದು ಇಂಚಿಡ್ ಬರ್ತೀನಿ ಲಾಗ್ ಮಾಡ್ತಿದ್ದ ತಮ್ಮ ಆನ್ ಉಂಡು ನಮ್ಮ log log on ಬೊಕ್ಕ ಬಿಡ್ತಿದ್ದೀರತ್ತ ಹೇಗೆ ಬಂದ್ರಿ ಕೆಂಡ ನಾ ಬೇಡ ಹೇಳಿದ್ದು ಬಂದದ್ದು. ಏ ಡೆಡ್ ಸಿಟಿ ನೋಡ್ಲಿಕ್ಕೆ ನಮ್ಮೂರ್ ಮಕ್ಕಳು ಬಂದಿದ್ದಾರೆ ನೋಡಿ. ಮಕ್ಕಳೇ ಹೇಗಿದೆ ಡೆಡ್ ಸಿಟಿ ನೋಡ್ಲಿಕ್ಕೆ ನಾವು ಬಂದಿದ್ದೇವೆ. ಇಲ್ಲೊಂದು ಪೂರ ಡೆಡ್ ಆಗಿದೆ. ನುಲ್ತಲೆ ಲುಂಗಿ ದೇಸಿ hand set hang ಆದ ಒಂದು ಅರ್ಧ ಗಂಟೆ ಆಯ್ತು. ನಾವು ಅಲ್ಲ ಪಂದು ಜೊಂದು ಅಷ್ಟು ಸ್ಟಕ್ ಆತ ನಾನು ರೀಸೆಟ್ ಮಾಡ್ಬಿಡು. ಬಸ್ ಬಸ್ ಬತ್ತಿನ ಹೊಲ್ತಿರ್ದೆ ಬೈ ಮಾರ ಗ್ಯಾಸ್ ಮುಲ್ತೊಟ್ಟು ಪಿದಾಡೋಡ್ಗೆ ಅಂಚಾತ್ ನಮ್ಮ ಪಿದಾಡ್ಗ ದುಂಬು ಪುರ ಬತ್ತ ಹಾಳು ಮಾಡ್ದಾರ ನಮ್ಮ ಪಿದ ಪಿದಾಡ್ಗೆ ಆನಂದ ಮಾತೆ ಪುರ ತುಲೆ ದುಂಬು ಪುರ ಸೋಲಾರ್ ರೈಡ್ ತಗೊಂಡ ಸೋಲಾರ್ ಚಾರ್ ಬಂದಿ ಸರ್ 4 ಜನ ಕಾರ್ಡ್ ಬರುತ್ತಿಲ್ಲ ಏನಂತ ನಿಮಗೆ ಗೊತ್ತಾಯ್ತು ಗೊತ್ತಾದಿಪ್ಪು ಸೋಲಾರ್ ರೈಡ್ ಯಾಕಂದ್ರೆ ಗ್ಲೌಸ್ ಬೋರ್ಡು ಕೈಕ್ ಕಾರ್ ಬರಿ ಕಾಟ್ ಬರಿ ನೋಡಿ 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 ಗ್ಯಾಸ್ ನೋಡಿ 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 ಗ್ಯಾಸ್ ಬಂದು ಒಮ್ಮೆ ನಿಲ್ಲಿ ಗ್ಯಾಸ್ ಪಾತ್ರೆ ರೂಪ ನಂದು ನಾನು ಓದಲ್ಲಿ ಯಾರು ಗೊತ್ತಲ್ಲ ಅವನ್ ಅಜ್ಜಿಯರ್ ನಡೆ ಪಂಜಿ ಬರ್ಪಿಂದಿಲ್ಲ ಕಾಡು ಪಂಜಿ ಒಂಜಿ ಆರ್ ಗಿಡ್ಡರೆಲ್ಲ ರೀಜನ್ ಅಂತ ರೂಪನಂದ್ ಓದಲ್ಲುಲ್ಲೇರ ಯೂಟ್ಯೂಬ್ ಪೂರ ನಿಗಲ್ ತೂದೇಪ್ಪರು ರೂಪನಂದ್ ಅರೆ ಅರೆ ಒಂಜಿ ಕಾಡು ಪಂಜಿ ಬರ್ಪುಡು ಬಕ ಯಾಂಕ್ಲು ನಾಚಿಗೆ ಯಾನ ಬನ್ನಿ ಪೋಯನಂದು ಮೂಲೆ ಪುಂದುಲೆ ಯಾರು ನಾಯಿ ಪೂರ ಉಂಡು ಸರ್ ನಮಸ್ತೆ. ನಮಸ್ತೆ. ನೀವು ನೋಡಿ ಬಂದದ್ದು ನಾವು ಅಲ್ಲಿ ನೋಡಿ ಹೌದಾ ಅಲ್ವಾ ಅಂತ ತಿರುಗಿ ಬಂದದ್ದು ಈಚೆ ವಿಡಿಯೋದಲ್ಲೆಲ್ಲ ನೋಡಿದ್ವಿ. ರೋಬನ್ ಎರಡು ಪಾತ್ರೆ ಪೂರಕ್ಕೆ ಒಯ್ದೇರೆ ಮೀರೇನು ವಿಲೇವಾರಿ ಮಲ್ಪೇರು ಯೂಟ್ಯೂಬರ್ ಪಾತ್ರೆ ಗೊತ್ತು ಎರಡು ಪಾತ್ರೆ ಯೂಟ್ಯೂಬಲ್ಲಿ ನೋಡಿದ್ದೆ ನಾನು. ಅದು ಹಂದಿ ಎಲ್ಲ ಬರ್ತದಲ್ಲ. ಈಗ ವಿಡಿಯೋ ವೈರಲ್ ಆಯ್ತಲ್ಲ. ಹೌದು ನಿಮ್ದು ವೈರಲ್ ಆಗಿದೆ. ಒಂದು ಹಂದಿ ಎತ್ತಿದೆ. ಇಲ್ಲ ಹಂದಿ ಇಲ್ವಾ ಬರ್ತಿಲ್ವಾ ಈಗ ಬರುದಿಲ್ಲ. ಫಾರೆಸ್ಟ್ನವ್ರು ಬಂದು ಎತ್ಕೊಂಡು ಹೌದಾ ಪಂಜಿ ಫಾರೆಸ್ಟ್ದಾಗ ಬಸೋತೇರಿ ಅದು ವಿಡಿಯೋ ಮಾಡಿದ ಮೇಲೆ ತುಂಬ ವೈರಲ್ ಆಯ್ತಲ್ಲ. ಹ್ಮ್ ಅದಕ್ಕೆ ಒಂದು ಎತ್ಕೊಂಡೋಗಿ ಎಲ್ಲ ಇವರೇ ಕಡಿದು ತಿಂದಿದೆ. ಬೇರೆ ಕಡಿದು ತಿಂದಿದೆ. ನಾನು ತೂದಿತ್ತೆ ವಿಡಿಯೋ ಮೇರ್ನ ತುಂಬ ಇದಾಯ್ತಲ್ಲ, ವೈರಲ್ ಆಯ್ತು. 3.5 ಕೋಟಿ ಜನ ನೋಡಿದ್ದಾರೆ. ಅತ್ತಿಯ ಏ ಅವು ಪಂಜಿ ಬರೋಂದಿತ್ತನ ತಯ ಅವೇನು ಆಗಲು ಫಾರೆಸ್ಟ್ ದಾಗಲು ತೊಂಬತ್ತೇರಿಗೆ ಏನಾಗೆ ನಾಯ್ದ ಬಗ್ಗೆ ನಾಯಿ ದೊಟ್ಟಲೆ. ಬಸಲೆ ಆತೆ ಮಾರೆ ಸೈತು. ನಿಮಗೆ ಫುಲ್ ಬೇಜಾರಲ್ಲ ಈಗ ಅದು ತಿನ್ನೋದು? ನೀವು ಇಲ್ಲಿ ಒಬ್ಬರೇ? ಇದು ಮೊಲ ಎಲ್ಲ. ಈಗ ಹೇಳ್ತಾರೆ ನಾವು ಪ್ರಾಣಿ ಹಿಂಸೆ ಮಾಡ್ತೀವಿ ಅಂತ. ಅದೇ ಅದೇ. ಇವರು ಒಳ್ಳೆ ಕೆಲಸ ಮಾಡ್ತಾರೆ. ಇವ್ರು ಚೆನ್ನಾಗಿರೋ ಪ್ರಾಣಿ ಎಲ್ಲ ಹೊಡೆದು ತಿಂತಾ ಇದ್ದಾರೆ. ಇವರು ಒಳ್ಳೆ ಕೆಲಸ ಅಲ್ಲ. ನೀವು ಇಲ್ಲಿ ಒಬ್ಬರೇ ಇರೋದಾ? ನಾ ಅದು ಮೊಲ ಎಲ್ಲ ಇತ್ತಲ್ಲ ಮುಂಚೆ. ಮೊಲನೂ ಉಂಟು. ಮೊಲನ ತಗೊಂಡೋದ್ರಾ? ನಾಯಿ ಮಾತ್ರ ಈಗ. ನಾಯಿ. ಅದನ್ನು ತಗೊಂಡು ಹೋಗ್ಲಿಕ್ಕೆ ಅದು ಮಾಡ್ಲಿಕ್ಕೆ ಹೋದಿಲ್ಲ ಪದಾರ್ಥ. ಮೊಲ ಆವಾಗಲೇ ಹೋಯ್ತು. ಹೌದಾ? ಇಲ್ಲಿ ಕಂಪನಿದು ಸ್ಕ್ರಾಪ್ ತಗೊಂಡು ಹೋಗುವಾಗ ಲಾರಿಗಳು ಬಂದಿತ್ತಲ್ಲ. ಈಗಲೂ ಮೈನಿಂಗ್ ಆಗ್ತಾ ಉಂಟಾ? ಇಲ್ಲ. ಇಜ್ಜಿ ಇಜ್ಜಿ. ಇದು ಗಾಡಿಯಲ್ಲಿ ಯಾರ್ದು? ಇದು ರಿಪೇರಿಗೆ ಬಂದಿರೋದು. ರಕ್ಷಣೆ ಇದಕ್ಕೆ ನನ್ನ ರಿಪೇರಿ ವರ್ಪಿನ ಗಾಡಿ ಪೂರ ಓಲ್ಡ್ ದನೆ ಚೇತಾಕ್ ಪುರಂಡಿ. ಹಾಂ ಹಾಂ, ಬರ್ತೇವೆ, ಹೋಗೋಣ. ಈ ಪಾತಿರ್ದು ಭಾರಿ ಖುಷಿ ಅಂಡ್ ಪಕ್ಕ. ನಮ್ಮ ಕೈನ ನಮ್ಮನ ಕೈ ಟೈನ ಹೆಲ್ಪ್ ಮಲ್ತ ಲೈಟ್ ಏನು ಸಹಾಯ ಹಸ್ತ ಸಹಾಯಧನ ಮಲ್ತ. ನಮ್ಮ ನಮ್ಮ ಕೈನಂಡು ಕಿಂಚಿತ್ತು ಕಿಂಚಿತ್ತು ಮಲ್ತ ಪಕ್ಕದ. ನೆಕ್ಸ್ಟ್ ಟೈಮ್ ಬರ್ನೆ ನಾಯಿಲೆ ಫುಡ್ ಬಸ್ಸಲ್ಲಿ. ನಾಯಿಲೆ ಫುಡ್ ಬಸ್ಸಲ್ಲಿ ಅದಾಗ ಮಸ್ತ್ ಹೆಲ್ಪ್ ಆಪುಂಡು. ಹೊಸದವರು ಕಂಡುಕೊಂಡವರಿದ್ದಾರೆ. ಲೇಟ್ ಆಗಿದ್ರು, ಲೇಟೆಸ್ಟ್ ಆಗಿ ಬಂದಿದ್ದಾರೆ. ಎಕ್ಸ್ಪಲ್ಸ್ ಅಲ್ಲಿ ನೋಡಿ ಗಾಯ್ ಕಾಲ್ ಎಕ್ತಿದ್ರು, ಎಕ್ಸ್ಪಲ್ಸ್ ತಗೊಂಡಿದ್ದಾರೆ. ಚರತಿರ ಒಂಚೂರು ಕಕ್ಕೀರಿಗೆ ರೋಡ್ ಬರ್ನಾಗ ಲೇಟ್ ಆಗಿ ಬೈದೇರಿ. ಪೋಯ್ ನಮ್ಮ ಲಾಸ್ಟ್ ಪೊಯ್ಯ ಚೂರು. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಕಾಂಡೆ ಹಾಜರಾವ ಮತ್ತಂಡು ಎಂಕಲೊಂಜಿ ಪೂರ ಜೇದೇರು ಯಾನ್ಲ ಸಂದೇಶ್ಲ ಸನ್ರೈಸ್ ತೂಯರೆ ಲಕ್ಕದ ಅಲ್ಲ ಆತುಜಿ. ಅಲ್ಲಿ ಫಾಗ್ ಪೂರ ಉಂಡು. ಉಲ್ಲಾರ್ ಗಾಡಿ ದೀವೊಂದುಲ್ಲೆರ್. ಈ ಬೈಜೆ ಈ ಬೈಜ ತೂಲೆ ಕಾಂಡೆದ ವ್ಯೂ ನಲ್ಲ ಸನ್ರೈಸ್ ಆವಡಾತಿ. ಇಂಕನ ಹೋಮ್ ಸ್ಟೇ ತುಲೆ ಪೂರ ಪ್ಯಾಚ್ ಆತ. ಕಾಂಡೆ ಕಾಂಡೆ ಲಕ್ಕದಿಜ್ಜೆರ್ ಎಂಕ್ಲೆ ಇರ್ವೇರ್ ಲಕ್ಕದೀನಿ. ನಿಂಬೆಲೆ ಸೆಲಕ್ಕಿನಿ ಆನ ಐನಾರ ಆಜಿ ಗಂಟೆ ಲಕ್ಕದೆ ಬರ್ಪುಜೆ ಅಂಚ ಇಪ್ಪನಾಗ ಮುಲ್ತಲೆ ಟೆಂಟ್ ಮುಳ್ಳು ಟೆಂಟ್ ಉಂಡು. ಇಂಕನ್ನ ಕಾರ್ ಸನ್ರೈಸ್ ಆಪಿನ ಒಂಜೆ ಬಾಕಿ ತೂಕ ಏತ್ ಪೂರ ಸನ್ರೈಸ್ ಆಪುನಂದು. ಮುಲ್ತಲೆ ಸನ್ರೈಸ್ ಆಂಡ್ ಗೌತಮೇರ್ನ ಫೋಟೋ ಶೂಟ್ ಆವೊಂದುಂಡು. ಗಾಯ್ಸ್, ನಮ್ಮ ಶೈಲೇರು ಕೂಲಿ ದೆಕ್ಕೊಂದುಲ್ಲೇರು. ನಲ್ಲ ಗಂಟೆ 10:09. ಇನ್ನು ಆಂಡ ಕೂಲಿ ದೆಕ್ಕ ಒಂಜಿ ಅರ್ಧ ಗಂಟೆ ಆಂಡ್ ಕೂಲಿ ದೆಕ್ಕರ್ ಶುರು ಮಲ್ತಾರೆ. ನಮ್ಮ ಟ್ರಿಪ್ ಪೂರ ಮುಗಿಡು, ನಮ್ಮ ರಿಟರ್ನ್ ಪಿದಾಡಿಯಾ. ಮುಲ್ದುಲೆ ಸನ್ನತೇರು ರೆಡಿ ಮಲ್ತೊಂದುಲ್ಲೇರು ಪೂರ ಗಾಡಿ ವಾಟುಡು. ಬೆಚ್ಚನೆ ಮೀನ್ ಅಂತ ಸ್ವಿಮ್ಮಿಂಗ್ ಪೂಲ್. ಸ್ವಿಮ್ಮಿಂಗ್ ಪೂಲ್ ಪೂರ ಮೀದು ಗೊಬ್ಬುದು ಗೌಜಾಂಡ್. ನನ್ನ ಹೊರಡುವ ಸಮಯ. ಫುಲ್ ಬಾಯ್ಸ್ ಸ್ವಲ್ಪ ರೆಡಿ ಆವೊಂದುಲ್ಲೇರ್ತಲೆ ಕ್ಲಾಸ್ ಹೇಳ್ತಲೆ ಓದಲ್ಲಲ್ಲಿ ತಲೆ ಧನ್ವಣ್ಣೆಲ್ಲೇರು ಹೆಜ್ಜೆ ಮೇರ್ತುಲೆ ಕುಡ್ಲದಾರ್. ಮಿಲಿಟ್ರಿ ಚಡ್ಡಿದಿಲ್ಲ, ಮಿಲಿಟ್ರಿ ಚಡ್ಡಿದಿಲ್ಲ. ಪರಾತೆ ದುಂಬುದೇ ಪಾಡತ್ತೀನಿ. ಎಂಚಾನ್ ಟೂರ್ ಪೂರ? Tour red and fantastic. Mind blowing. Mind blowing. Swimming pool ಈಜಿ ಈಜಿ ಸಾಕಂಡ್. ಈಜಿ ನೆನಪು ಹೋಗ್ತಾನೆ ಮಂಡೆ ಕಡೆ. ಆತಿ. ಈಜಿನ ಮಂಡ ಬ್ಯಾತೇನು. ಸೊ ನಮ್ಮ ಪಿದಾಡ್ದ ನಮ್ಮ ನೆಕ್ಸ್ಟ್ ಸ್ಟಾಪ್ ಕೊರ್ಪ ತೂಕ ಪೋಯಿ ರೈಡ್ ಸಿಕ್ಕಿದ ಅತ್ತಿಯೇ. Trip is very good, very ಮಸ್ತ್ ಫನ್ ಮಲ್ತ. ಆತೆ ಕಾಸು ಕೊರ್ದು ಹಿಂಸೆ ಮಗ್ಗೆ ತಂದಿನ ಮಂಡ ಇಂಕ್ಲೆ. ಕಾಸು ಕೊರ್ದು ನರಕ ಯಾತನ ಮಂದಿನ ಇಂಕ್ಲೆ ದಯ ಬಂಡ ಭಯಂಕರ ಉಪದ್ರ ಮಂದಿರ ಇಂಕ್ಲೆ ಜೆಪ್ಪೆ ಆತ ಜೆಪ್ಪೆರಿಜ್ಜಿ ತೊಟ್ಟೆ. ಯಾನ್ ಅಲ್ತ್ರ ಬಸ್ ಇದ್ದೀನಿ. ಒಮ್ಮೆ ನಾನು ಒಮ್ಮೆ ಚಡ್ಡಿ ಚಂಡಿ ಉಂಟು ತೊಟ್ಟೆ ಕೊರ್ಲೆ ಮಾಡ. ಚಡ್ಡಿ ಚಂಡಿನ ಮಾಡ ಹೋಗ್ತೀನಿ. ಚಡ್ಡಿ ಚಂಡಿ ತೊಟ್ಟೆ ಕೊರ್ಲೆ ಮಾಡ. ನಮಸ್ತೆ ಗಾಯ್ಸ್, ನಮ್ಮ ಇತ್ತು ಮುಲ್ತೂರು ಪಿದಾಡೊಂದುಲ್ಲ. ಪೂರ ಗಲಿಸೆ ಫೋಟೋ ಕಿತ್ತಲ್ಲಿ ಧನುವಣ್ಣಿ ಎಕ್ಕಡಿಂಚಿ ಫೋಟೋದ ಮಿತ್ತು ಫೋಟೋದ ಮೇರ್ ಮದ್ಮೇರ್ ಲಂಚನೆ ಫೋಟೋದ ಮಿತ್ತು ಗಾಡಿ ಬಸತ್ತು ಲುಂಗಿ ಕಟ್ಟದು ಬರ ಫೋಟೋ ಫೋಟೋದ ಮಿತ್ತು ಫೋಟೋ ಶೈಲು ಲಂಚನೆ. ಲುಳ್ಳು ಚೈಲು. ಸೂಜಿ ಗುಡ್ಡ ಹೋಮ್ ಸ್ಟೇ ಒಂಜಿ ಇನ್ಸ್ಟಾಗ್ರಾಮ್ ಬಡ್ಲೆ. ಪಾಡ್ಗ. ಅವ. ಪೂರ ಬಲ್ಲೆ. ಮಾತೆರ್ಗ್ಲ ಖುಷಿ ಆತುಂಡತ. ಅಂದು. ನೆಕ್ಸ್ಟ್ ಟೈಮ್ ಬಂದಾಗ. ನೆಕ್ಸ್ಟ್ ಬರ್ಪ ಎಂಕ್ ಮರಿಯಲ್ಲಡ್ ಬರ್ಪ. ಮೊನ್ನೆ ಬರ್ಸಾಡ್ ಬಂದಾಗ ಎಡ್ಡೆ ಉಂತಿಕ್ಕುಂಡು. Greenery ಆತೆ. ಬೊಕ ಸನ್ರೈಸ್ ಪೂರ. ಹಾ. ಎಂಕಲನೆ ವಾಟರ್ ಫಾಲ್ಸ್ ಉಂಡು, ಟ್ರೆಕ್ಕಿಂಗ್ ಉಂಡು, ಪೂರ ಒಟ್ಟಿಗೆ ಒಂಜಿ ಎಂಜಾಯ್ ಮಲ್ಪೊಲಿ. ಸರಿ ಸರಿಯಾ. ಫೋನಾಗೈತೆ ಒಂದು ಪಾಸ್ ಒಂಜಿಗೆ ಮಲ್ಲೆ. ಹಾ ಸರಿ ಸರಿಯಾ. ಓಕೆ, ಬಾಯ್. ಉಂಟು ನೀವು ಉಂಟು ಉಂಟು. ఒక ಪೂರ ಸಣ್ಣ ಟೈಮ್ ದಾಗಲಿ ಒಡಿ ನೀನು ಅಮ್ಮಡಿ ಸಿಕ್ಕ. ಏನನ್ ಚಾಲ್ ಮಲ್ ಜೈ. ಮಾಡ್ಯಾರ. ಎಂಚಾನ್ ಟ್ರಿಪ್ ಪೂರ? ಟ್ರಿಪ್ ಪೂರ ಜಾಲಿ ಜಾಲಿ ಜಾಲಿ. ಮಾತ್ರ ಕ್ವಾರ್ಟರ್ ರೊಟ್ಟಿ ತಂದ ನೋಡು, ಸ್ಯಾಂಡ್ವಿಚ್ ಅಂತ. ವಾಮಿಟ್ ಸ್ಯಾಂಡ್ವಿಚ್, ವಾಮಿಟ್ ಸ್ಯಾಂಡ್ವಿಚ್. ಹಾಯ್ ಬಣ ಕಟ್ಟು ಸುವೆಲ್ಲಕ. ಅಟ್ಟಿಪ್ಪೋಡಿ. ಏನಾಯ್ತು ಏನಾಯ್ತು ಸರ್? ಏನಾಯ್ತು? ಕಣ್ಣೆಲ್ಲ ಮಿಚಿರಿದೆ. ಎಂಕೆಲ್ಲ ರಡ್ಡು ಜನ ಎಚ್ಚರಿಕೆಲ್ಲ ಸಂದೇಶ್ ಲಾ ಯಾನ್ಲ ಎಂಕಲ್ ಡೀಪ್ ಡಿಸ್ಕಷನ್ ಒಂಜಿ ಲೈಫ್ ದ ಬಗ್ಗೆ ಒಂಜಿ ಡಿಸ್ಕಷನ್ ಮಲ್ತೊಂದು ಒಂದಿಲ್ಲ. ಅಗಲ how to make money with no struggle. ಅಗಲ್ ಜೇದೇರು ಅದು ರಾತ್ರಿ ಫುಲ್ ನೈಟ್ ಡ್ಯೂಟಿ ಇತ್ತು ನಗಲೆ ಅಂಚ. ಒಂದು ಅಲ್ಪ ಫ್ಯಾಮಿಲಿ ಬೈದಿರ್ತಲ್ಲ ಅಗಲ ವಿಡಿಯೋ. ಫಾಲ್ಸ್ ದೊರೆ ಬೈದಿನ, ಫಾಲ್ಸ್ ದೊರೆ ಬೈದೇರು ಫ್ಯಾಮ್ ಒಂಜಿ ಪುನ್ ಐಟ್ ಮೂಜಿ ನಾಲ್ ಉಂಡು. ಒಂದು ಸಾಗರ ಅಲ್ಲೊಂದು.